ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇಂಚೆಲ್ಲರು ಸೌಖ್ಯೆಲ್ಲರಿಂದೆನ್ವ ನಿದಾದ ಗೊತ್ತುಂಡೆ ಇನಿ ಅನ್ನಿಕಲೆಗ್ ನಿಕಲು ಓಲೆ ಒವ್ವೇ ಊರುಡುಪ್ಪಡು ನಮ್ಮ ತುಳುನಾಡಿಡಿತ್ತದು ನಮ್ಮ ಯಾನುಪ್ಪುನಂಚಿನ ಊರುಡಿತ್ತಂಡ ಓಕೆ ಇಜ್ಜಿನ ನಿಕಲು ಬೇತೆ ಪಿದೈದ ಊರುಡು ಮಿನಿ ಇತ್ತದು ಇತ್ತರಂದಾಂಡ ನಿಕಲ್ನ ಪರವಾದ ಯಾನು ನಿಕಲೇನು ಇನಿ ಯಾನು ಸುಪ್ರಸಿದ್ಧವಾಯಿನಂಚಿನ ಮಸ್ತ್ ಕಾರ್ಣಿಕ ಇತ್ತಿನಂಚಿನ ಒಂಜಿ ಯಾನು ನಿಕ್ಲೇನು ದೇವಸ್ಥಾನಗಳೇ ತಂದು ಪೋಂದುಲ್ಲೆ ಮಾತೆರ್ಲ ಬಲೆ ಓಕೆ ಬೇಗ ಬೇಗ ಬಿದ್ದಡ್ಲೆ ನಮ್ಮತ್ತೆ ಬೇಗ ಒಟ್ಟಿಗೆ ಪೋಯಿ ಬಲೆ ನಿಕಲು ಓಲಿತ್ತಿಂಡಲ್ಲ ನಾನು ಈ ನಿಕಲಿಗೆ ಆ ದೇವಸ್ಥಾನಡು ದಾದಾಪುರ ಆಪುಂಡು ಪೂರ ನಿಕ್ಲಿಕ್ಕೆ ಚುಚೂರೆ ಈ ಲಾಕ್ಡೆ ನಿಕ್ಲಿ ತೊಚ್ಕೊಂಡು ಪೊಪ್ಪೆ ಮಾತಿರಲ್ಲ ಸಪೋರ್ಟ್ ಮಲ್ಪುಲು ಏರಂಡಲ್ಲ ಎನ್ನ ಈ ವಿಡಿಯೋನು ಫಸ್ಟ್ ಟೈಮ್ ತೂಪಿನಿಂದ ಅಂಡ ದಯಮಲ್ತು ಫಸ್ಟ್ಗೆ ನಿಕಲು ಸಬ್ಸ್ಕ್ರೈಬರ್ ಅಲ್ಲೇ ಓಕೆ ಬೊಕ್ಕ ನಿಕ್ಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಇಂಚಿನ ಮೋಗೆ ಮಲ್ತಂದುಪ್ಲೆ ಬಲೆ ಬೇಗ ಬೇಗ ಪಿದಾಡ್ಲೆ ದಾದ ತೂಪರು ಪೋಲೆ ಬೇಗ ಬೇಗ ರೆಡಿಯಲ್ಲಿ ಯಾನು ರೆಡಿ ಆಯ್ತು ರೆಡಿ ಆಗೊಂದುಲ್ಲೆ ಬೇಗ ಬೇಗ ಪೋಯಿ ಬೊಕ್ಕವಲು ಮುರಾಣಿ ಐತಾರದಾನಿ ಸ್ಟಾರ್ಟ್ ಆತನು ಜಾತ್ರೆ ನಾನು ಎಲ್ಲಂಜಿ 22 ತಾರೀಕು ಆದಿತ್ಯವಾರ ಮುಟ್ಟು ಉಂಡು ಬಲೆ ಪೊಯ್ ಜಾತ್ರೆಗೆ ಪೋದು ಬರ್ಕ ಗಮ್ಮತ್ತಪ್ಪು ಬಲೆ ಪೊಯ್ ಬಲೆ ಬೇಗ ಪಿದಡ್ಲಿ ಯಾನ್ ಪಿದಡ್ವೆ ಟಕ್ಕ ಅಂದು ಬೇಗ ಬಲೆ ಪೊಯ್ ನನಯಾನಿ ತವಲೆ ತಿಕ್ಕುನು ಬೇಗ ಬಲೆ ఇంకలే వైపొచ్చింది బాబులో దూరం పిని ఎక్కడ తివారు పత్తా ಬರ್ತೀನಿ ಬೀಚ ಉಂಟು ನಂಗೆ ಹತ್ತದುಂಟು ಉಂಟು ಬೀಚ ಹೈ ಬುಲಚ್ಚಿ
ಮಣ್ಣದ ಪ್ರಸಾದನ ಪಡೆಯಲು ಮಾತ ಗುರುಗಳು ಈ ತಾಂಡೇರಿದೆ ಈ ಗೋಡೆದ ಇಂಥ ಜನ ಶಾಸ್ತ್ರ ಎಲ್ಲ ಹೇಳ್ತಾರ ಮಕ್ಕಳ ನಮಗೆ ಬೈಕ್ಡು ಫಸ್ಟ್ ಟೈಮ್ ಕುಲ್ಲೊಂದುಲ್ಲೆ ಒಂದು ತಿಬರ್ದ ಜಾತ್ರೆದ ಒಂಜಿ ಡ್ರೈ ಗೇಮುಲ್ ಪೂರ ಉಂಡು ನಮಗೆ ಫಸ್ಟ್ ಟೈಮ್ ಬೈಕ್ಡು ಕುಲೋಂದು ಪೋಂದುಲ್ಲೆ ದಾದ ಗೊತ್ತುಜ್ಜಿ ವಿಷಯ ಪೋಡಿದು ಪೋತೇನೆ ಎಂಜಿನ ಗೊತ್ತುಜ್ಜಿ ಪೋಯೊಡ್ಸೆ ಕುಲ್ಲುದು ಅಭ್ಯಾಸ ಆತುಂಡು ಈ ಸಲ ಪೋಯಿ ಗೊಬ್ಬುಗ ಅಂದು ಪಂಡದು ಲೆತೊಂದು ಪೋಯಿ ಫಸ್ಟ್ ಒಂದು ಗೇಮು ಫಸ್ಟ್ ಕುಲ್ಲಿನಿ ಇತ್ತೆ ಸುಮಾರು ಗೇಮುಲುಲ್ಲ ಏರ್ ಪೂರ ತಿಬರ್ ಜಾತ್ರೆಗೆ ಪೋಡುಂದು ಮನಸ್ಸು ಮಲ್ತದಾರ ಬೇಗ ಪೋಲಿ ಫಸ್ಟ್ ದೇವರೇ ಕೈ ಮುಗಿಲೆ ನಿಕಲ್ನ ಪರಕೆ ದಾಲ ಮಿನಿ ಎನ್ನದಿತ್ತಿನ ದಾತ ದಾಲ ಏಮಿತ್ತಿನ ನಿಕಲಿಗೆ ಖಂಡಿತವಾದ್ಲ ನಿಕಲು ದೇವರೆಡ ನಿಕಲು ಓಲು ಉಂಟುದಿಲ್ಲ ನಿಕಲು ದೇವರನ್ನು ನಟ್ಟೋಲಿ ಖಂಡಿತವಾದ್ಲ ನಿಕಲು ಎನ್ನಿನ ಖಂಡಿತ ಆಪುನು ಎಂಕ್ಲ ರಡ್ಡು ಬಗೆ ಯಾನು ಎನ್ನದೆ ಖಂಡಿತ ಎಂಕ್ ನೆರವೇರೊಂದುಂಡು ಅಂಚೆತ್ತ ನೆಕ್ಸ್ಟ್ ನಮಗೆ ಕಾರಡು ಕುಲ್ಲಿ ದುಲ ಫಸ್ಟ್ ಟೈಮ್ ಕುಲ್ಲುನೆ ನಮಗೆ ಕಾರಡು ಕುಲ್ಲುದುಂಡು ಸ್ಟೇರಿಂಗ್ ಪತ್ತುದುಜಿ ಕಾರು ತನ್ನಾತಿಗೆ ಪೋಂದುಂಡು ಯಾನು ಪಂಡೆ ಸ್ಟೇರಿಂಗ್ ಪತ್ತು ಮಗ ಅಂದ ಲೈಟ್ ಇಡುಕ್ಕೆ ಒಂಜಿ ಕೈಟ್ ಪತ್ತುದಿ ಅಂಚ ಮತ್ತೆ ಸ್ಟೇರಿಂಗ್ ಪತ್ತುದು ಪೋಂದುಂಡು ಬಚ್ಪೆ ಎತ್ತುನ ಓಡೆ ಎತ್ತುನ ಗೊತ್ತುಜಿ ನೆಕ್ಸ್ಟ್ ಎಂಗ್ಲು ಟ್ರೈನ್ ಇಡು ಕುಲ್ಲುನ ಅಂದಾಜಿಡು ಯೋಚನೆ ಮಲ್ತೊಂದುಲ್ಲ ಓಕೆ ಎಂಗ್ಲು ನೆಕ್ಸ್ಟ್ ಟ್ರೈನ್ ಇಡು ಕುಲ್ಲುನ ಒಂದು ಅಂದಾಜಿ ಪಾಡಿಯ ಎನ್ನ ಮಗೆ ಅಮ್ಮ ಐಟು ಕುಲ್ಲುಗ ಅಂದು ಯಾಲ್ನ ಎನ್ನ ಮಗೆಲ್ಲ ಫಸ್ಟ್ ಟೈಮು ಲೈಫ್ ಡೇ ಎಂಕ್ಲು ಟ್ರೈನ್ ಇಡು ಕುಲ್ಲಿನಿ ಈ ಎನ್ನ ಮಗಕ್ಕೆ ಎನನ್ ಪತ್ತುನ ಟ್ರೈನ್ ಪತ್ತುನ ಗೊತ್ತ ಒಂದಿಜ್ಜಿ ಅಂಚ ಬೊಬ್ಬೆ ವಾಡ್ದಿನಿ ಎಂಕುಲೆ ಆ ಟ್ರೈನ್ ಇಡು ದೇಪಂಡ ಪೋಡಿದು ಬೊಬ್ಬೆ ವಾಡ್ದಿನ ಅತ್ತು ಖುಷಿಟ್ಟು ಎನ್ನ ಮಗೆಲ್ಲ ಯಾಲ್ನ ಬೊಬ್ಬೆನೆ ಪಾಡೊಂದಿತ್ತ ಮಾತೆರ್ಲ ತಿರ್ತುಡು ತುದಿನ ಕುಲ್ಲ ಎಂಕಲೆನೆ ಒಂದಿತ್ತೇರಿ ಯಾನು ವೀಡಿಯೋ ಶೂಟ್ ಮಲ್ತು ಒಂದಿತ್ತೆ ಇರೋದ ಕುಲ್ಲ ಬೊಬ್ಬೆ ವಾಡ್ರೆ ಶುರು ಮಲ್ತೇರಿ ಎಂಕುಲು ಬೊಬ್ಬೆ ಪಾಡ್ನ ತೂದು ಭಾರಿ ಖುಷಿ ಆಯ್ತು ಎಂಕಲಿಗೆ ಯಾಲ ನಮಗೆಲ್ಲ ಫಸ್ಟ್ ಟೈಮ್ ಕುಲ್ಲುನ ಅಂಚ ಎಂಕಂತೂ ಮಸ್ತ್ ಖುಷಿ ಆಂಡು ಪಾಪ ನಮಗಕ್ಕೆ ಎಲ್ಲೆ ಡೋಡೆಲ್ಲ ತೊಂಪೋತುಜಿ ಅಂಚ ಈ ಸತಿ ಯಾಲ್ ನಮಗೆಲ್ಲ ಕುಲಿಯ ಟ್ರೈನ್ ಇಡು ಭಾರಿ ಖುಷಿ ಆಂಡು ಟ್ರೈನ್ ಇಡು ಕುಲ್ಲುದು ಪಂಡ ಮಿತ್ತುಡು ಒಂಜಿ ತಿರ್ಗಿಲಕ ಮಾತ ಒಂಜಿ ಸಂತೆಲ್ಲೇನು ಪೂರ ತೂನಗ ಭಾರಿ ಖುಷಿ ಆಂಡು ನಮಗಕ್ಕೆ ಆಮೆ ಈಮೆ ಪೂರ ಸುತೋಂದುಂಡು ತೂಲೆ ಏತು ಶೋಕು ಉಂಡು ತೂಲೆ ಏರೆಗ್ಲ ಇಷ್ಟತ್ತಿಂದ ಪೋಲೆ